ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23/1/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಪವಿತ್ರತೆದ ವಿನಃ ಭಾರತ ಸ್ವರ್ಗ ಎರ ಸಾಧ್ಯಜಿ. ನಿಕ್ಲಿಗೆ ಶ್ರೀಮತ ಉಂಡು. ಇಲ್ಲಲಿತ್ತೊಂದು ಪವಿತ್ರಾಲೆ ರಡ್ಡು ಕಡೆ ಸಂಬಂಧನು ನಿಭಾವನೆ ಮಲ್ಪುಲೆ. ಪ್ರಶ್ನೆ: ಬೇತೆ ಸತ್ಸಂಗಡು ಅಂಚನೆ ಆಶ್ರಮಡ್ದು ಮುಲ್ಪದ ಸಂಪ್ರದಾಯ ಸಂಪೂರ್ಣ ಭಿನ್ನಾದುಂಡು. ಉತ್ತರ: ಆ ಆಶ್ರಮಡು ಮನುಷ್ಯರು ಪೋದು ಉಪ್ಪೇರು ತೆರಿಯುನೇರು ಸಂಘ ಎಡ್ಡೆಂಡು ಇಲ್ಲಿ ಇತ್ಯಾದಿ ಗಲಾಟೆ ಇಜ್ಜಿ ಅಕ್ಲೆಗ್ ಗುರಿ ಎಂಚಿನಲ ಇಜ್ಜಿ ಅಂಡ ಮುಲ್ಪ ನಿಕುಲು ಮರುಜೀವಿ ಆವಂದುಳ್ಳರು ನಿಕಲಿಗೆ ಇಲ್ಲು ಮಟನು ಬುಡ್ಪವಚೇರು ಇಲ್ಲಲೆ ಇತ್ತದು ನಿಕುಲು ಜ್ಞಾನಾಮೃತನು ಬರಡು ಆತ್ಮೀಯ ಸೇವೆಯನ್ನು ಮಲ್ಪೊಡು ಈ ಸಂಪ್ರದಾಯ ಆ ಸತ್ಸಂಗಡು ಇಜ್ಜಿ. ಓಂ ಶಾಂತಿ. ಬಾಬಾ ಕುಳದು ಜೋಕ್ಲೆಗ್ ತೆರಿಪವೇರು ದೇಪಂಡ ಜೋಕ್ಲೆಗ್ ಗೊತ್ತುಂಡು ಮುಲ್ಪ ಬಾಬನ ತೆರಿಪವೇರು ಪಂಡು ಆಯ್ನೆಡ್ದವರ ಪದೇ ಪದೇ ಶಿವ ಭಗವನ್ ವಾಚ ಪನ್ಪುನ್ ಸಹ ಎಡ್ಡೆಪ್ಪುಜಿ ಆ ಗೀತೆನು ಪನ್ಪುನಕುಲ್ಲ ಪನ್ಪೇರು ಕೃಷ್ಣ ಭಗವಾನ್ ವಾಚ ಅಕುಲು ಇತ್ತದು ಪೋತೇರು ಕೃಷ್ಣೆ ಗೀತೆನು ಪಂತೆ ರಾಜಯೋಗನು ಕಲ್ಪದೆ ಪಂದು ಪನ್ಪೇರು ಮುಲ್ಪ ನಮಕ್ ಶಿವಬಾಬಾ ರಾಜಯೋಗನು ಕಲ್ಪವಂದುಲ್ಲೇರು ಬೇತೆಯ ಒವ್ವೇ ಸತ್ಸಂಗಡು ರಾಜಯೋಗನು ಕಲ್ಪವಚೇರು ಪಂದು ನಿಕುಲು ಜೋಕುಲು ತೆರಿವಂದರು. ಬಾಬಾ ಪನ್ಪೇರು ಯಾನು ನಿಕ್ಲೆನು ರಾಜರೆಡ್ದುಲ ರಾಜರಾದು ಮಲ್ಪೋಯೆ ಅಕುಲು ಕೇವಲ ಈ ರೀತಿ ಪನ್ಪೇರು ಕೃಷ್ಣ ಭಗವಾನ್ ವಾಚ ಮನ್ಮನ ಭವಾಯ ಪಂದು ಏಪ ಪಂತೇರು 5,000 ವರ್ಷದ ಸುರುಕು ಅತ್ತಂಡ ಕೆಲವರು ಪನ್ಪೇರು ಕ್ರೈಸ್ತರ್ದುಲ 3,000 ವರ್ಷದ ಸುರುಕು ಪಂದು 2,000 ವರ್ಷಲು ಪಂದು ಪನ್ಪುಜೇರು ದಯಪಂಡ ಮಧ್ಯೋಡು 1,000 ವರ್ಷ ಉಂಡು ಐಟು ಇಸ್ಲಾಮಿ ಬೌದ್ಧರು ಬರ್ಪೇರು ಐದವರ ಕ್ರೈಸ್ತರದ 3,000 ವರ್ಷದ ಸುರುಕು ಸತ್ಯಯುಗ ಸಿದ್ಧಾದಪ್ಪುನು ನಿಕುಲು ಎಂಕುಲು ಪನ್ಪ ಇತ್ತೆಗ್ 5,000 ವರ್ಷದ ಸುರುಕು ಗೀತೆಯನ್ನು ಪನ್ಪುನಂಚಿನ ಭಗವಂತೆ ಬೈದೇರು ಅಂಚನೆ ಬತ್ತದು ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ತೇರು ಇತ್ತ 5,000 ವರ್ಷದ ಬೊಕ್ಕ ಕುಡಾಕುಲು ಬರೋಡಾಪುನು ಇದು 5,000 ವರ್ಷದ ಚಕ್ರವಾಂಡು ಬಾಬಾ ಮೊಕಲ ಮೂಲಕ ತೆರಿಪವಂದುಲ್ಲೇರು ಪಂದು ನಿಕುಲು ಜೋಕುಲಿಗೆ ತೆರಿದುಂಡು ಜಗತ್ತುಡು ಮಸ್ತ್ ಪ್ರಕಾರದ ಸತ್ಸಂಗಲುಂಡು ಅಲ್ಪಗು ಮನುಷ್ಯರು ಪೋಪೇರು ಕೆಲವರು ಆಶ್ರಮಡು ಪೋದು ಉಪ್ಪೇರು ಅಂಡ ಎಂಕುಲು ಅಪ್ಪ ಅಮ್ಮನ ಕೈತಲ್ ಜನ್ಮ ಪಡೆತ ಅಕ್ಲೆರ್ದೆ ಎಂಕುಲಿಗೆ ಆಸ್ತಿ ತಿಕ್ಕುಂಡು ಪಂದು ಅಕುಲ್ದಾನೆ ತೆರಿಪೋಜೇರು ಕೇವಲ ಸಂಘ ಎಡ್ಡೆಂಡು ಪಂದತೆ ತೆರಿಪವೇರು ಅಲ್ಪ ಇಲ್ಲು ಇತ್ಯಾದಿ ಒವ್ವೇ ಗಲಾಟೆ ಉಪ್ಪುಜಿ ಬಾಕಿ ಅಕಲಿಗೆ ಒವ್ವೇ ಗುರಿ ಉಪ್ಪುಜಿ ಮುಲ್ಪ ಎಂಕುಲು ಅಪ್ಪ ಅಮ್ಮನ ಕೈತಲು ಬೈದ ಪಂದು ಪನ್ಪೇರು ಇಂದು ನಮ್ಮ ಮಾತೆನ್ನಲ ಮರುಜೀವ ಜನ್ಮಾದುಂಡು ಆ ಮನುಷ್ಯರು ಜೋಕ್ಲೆನು ದತ್ತು ದೆತುನೇರು ಅವು ಪೋದು ಅಕಲ್ನ ಇಲ್ಲಗ್ ಜಿಂಜವೇರು ಮುಲ್ಪ ಅಪ್ಪ ಅಮ್ಮ ಬೊಕ್ಕ ಮಾಮಿನ ಇಲ್ಲನ್ನು ಬುಡ್ದು ಮುಲ್ಪ ಬತ್ತದು ಕುಲ್ಲೋಡು ಪನ್ಪುನ ಸಂಪ್ರದಾಯ ಇಜ್ಜಿ ಮುಲ್ಪ ಗ್ರಹಸ್ಥೋಡು ಇತ್ತದು ಕಮಲ ಪುಷ್ಪ ಸಮಾನ ಆದುಪ್ಪೊಡು ಕುಮಾರಿ ಆವಡು ಅತ್ತಂಡ ಏರೆ ಆವಡು ಅಕಲಿಗೆ ಇಲ್ಲಲು ಇತ್ತದು ಪ್ರತಿನಿತ್ಯ ಜ್ಞಾನಾಮೃತನು ಪರ್ಪೇರೆ ಬಲ್ಲೆ ಪಂದು ಪನೋಡಾಪುಂಡು ಜ್ಞಾನನು ತೆರಿಪವಡು ತೆರಿದು 5 ಬೊಕ್ಕ ಬೇತೆ ಅಕ್ಲಿಗೆ ತೆರಿಪಲೆ ರಡ್ಡು ಕಡೆಲ ಸಂಬಂಧನು ನಿಭಾವನೆ ಮಲ್ಪುಲೆ ಗೃಹಸ್ಥ ವ್ಯವಹಾರ ಉಪ್ಪೋಡು ಅಂತಿಮ ಮುಟ್ಟಲ ರಡ್ಡು ಕಡೆ ನಿಭಾವನೆ ಮಲ್ಪೊಡು ಅಂತಿಮಡು ಮುಲ್ಪನೆ ಉಪ್ಪಡು ಅತ್ತಂಡ ಅಲ್ಪನೆ ಉಪ್ಪಡು ಮೃತ್ಯು ಅಂತೂ ಮಾತೆರೆಗ್ಲ ಬರೋಡೆ ಅಪ್ಪುಂಡು ಪನ್ಪೇರು ರಾಮೆ ಪೋಯೆ ರಾವಣೆ ಪೋಯೆ ಮಾತೆರ್ಲ ಬತ್ತದು ಮುಲ್ಪನೆ ಉಪ್ಪೋಡು ಈ ರೀತಿ ಅತ್ತು ಏಪ ವಿಷಯಕ್ಕಾದು ಸತಾಯಿಸೊಂದುಲ್ಲೆರೋ ಅಪಗ ಮುಲ್ಪ ಉಪ್ಪೋಡವು ಕನ್ಯೆಯರ್ಲ ಇಲ್ಲಲೆ ಉಪ್ಪೋಡು ಮಿತ್ರ ಸಂಬಂಧಿಕರನ್ನ ಸರ್ವಿಸ್ ಮಲ್ಪೋಡು ಸಮಾಜ ಸೇವಕರು ಮಸ್ತ್ ಜನ ಉಳ್ಳೇರು ಸರ್ಕಾರ ಮಾತೆನ್ಲ ತಮ್ಮ ಕೈತಲು ದೀವನ್ರೆ ಸಾಧ್ಯ ಇಜ್ಜಿ ಅಕುಲು ತಮ್ಮ ಗೃಹಸ್ಥ ವ್ಯವಹಾರಡೆ ಉಪ್ಪೇರು ಎಂಚಿನಾಂಡಲ ಸೇವೆಯನ್ನು ಮಲ್ಪೇರು ಮುಲ್ಪ ನಿಕುಲು ಆತ್ಮೀಯ ಸೇವೆಯನ್ನು ಮಲ್ಪೊಡು ಗೃಹಸ್ಥ ವ್ಯವಹಾರಡ್ಲ ಉಪ್ಪೊಡು ಏಪ ವಿಕಾರಗಾದು ಮಸ್ತ್ ತೊಂದರೆ ಕೊರ್ಪೇರು ಅಪಗ ಬತ್ತದು ಆಶ್ರಯ ಪಡೆಯುಡು ಮುಲ್ಪ ವಿಷಯದ ಕಾರಣನೆ ಪೊನ್ನು ಜೋಕುಲು ಮಸ್ತ್ ಪೆಟ್ಟು ತಿನ್ಪೇರು ಬೇತೆ ಒಲ್ಪಲ ಈ ಪಾತೆರೆಜ್ಜಿ ಮೂಲಂತೂ ಪವಿತ್ರ ಆದುಪ್ಪೊಡಾಪುಂಡು ಸರ್ಕಾರಲ ಪವಿತ್ರತೆನು ಇಷ್ಟ ಮಲ್ಪುಂಡು ಅಂಡ ಗೃಹಸ್ಥ ವ್ಯವಹಾರಡು ಇತ್ತದು ಪವಿತ್ರ ಆದ ಮಲ್ಪುನ ಕಲೆ ಈಶ್ವರಡನೆ ಒಪ್ಪುನಿ ಸಮಯ ಆ ರೀತಿ ಉಂಡು ಸರ್ಕಾರಲ ಸಹ ಇಚ್ಛೆ ಮಲ್ಪುಂಡು ಮಸ್ತ್ ಜೋಕುಲ್ನ ಜನ್ಮ ಹೆಚ್ಚಾಯರ ಬಲ್ಲಿ ಪಂದು ದೇಪಂಡ ಮಸ್ತ್ ಬಡವರು ಉಪ್ಪೇರು ಐದವರ ಮಾತೆರ್ಲ ಇಷ್ಟ ಮಲ್ಪೇರು ಭಾರತಡು ಪವಿತ್ರತೆ ಉಪ್ಪಡು ಜೋಕುಲು ಕಡಿಮೆ ಉಪ್ಪಡು
ಬಾಬಾ ಪನ್ಪೆರು ಜೋಕುಲೆ ಪವಿತ್ರಾಲೆ ಅಪಗ ಪವಿತ್ರ ಜಗತ್ತಿಗೆ ಮಾಲಿಕಾಪರು ಈ ಪಾತ್ರೆಡು ಅಕಲ್ನ ಬುದ್ಧಿಡು ಇಜ್ಜಿ. ಭಾರತ ಪವಿತ್ರ ಆದಿತ್ತಂಡು ಇತ್ತೆ ಅಪವಿತ್ರವಾದುಂಡು ಮಾತಾ ಆತ್ಮಲು ಪವಿತ್ರ ಆವಡು ಪಂಡದು ಸ್ವಯಂ ಇಚ್ಛೆ ಮಲ್ಪೇರು. ಮುಲ್ಪ ಮಸ್ತ್ ದುಃಖ ಉಂಡು ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು ಪವಿತ್ರತೆದ ವಿನಃ ಭಾರತ ಸ್ವರ್ಗ ಎರೆ ಸಾಧ್ಯ ಇಚ್ಚಿ. ನರಕೊಡು ದುಃಖ ಉಂಡು ಇತ್ತೆ ನರಕ ಪಂಡ ಬೇತೆ ಒವ್ವೇ ವಸ್ತು ಹತ್ತು. ಎಂಚ ಗರುಡ ಪುರಾಣಡು ತೊಜ್ಪದೆರು ವೈತರಣಿ ನದಿ ಉಂಡು ಐಟ್ ಮನುಷ್ಯರು ಮುರ್ಕೊಂದುಪ್ಪೇರು ಪಂಡದು. ಆ ರೀತಿ ಶಿಕ್ಷೆನ ಅನುಭವ ಮಲ್ಪುನಂಚಿನ ಒವ್ವೇ ನದಿಗಳು ಇಜ್ಜಿ. ಶಿಕ್ಷೆಯಂತೂ ಗರ್ಭದ ಜೈಲ್ಡು ತಿಕ್ಕೊಂಡು ಸತ್ಯವು ಕೊಟ್ಟು ಶಿಕ್ಷೆಲು ತಿಕ್ಕುನಂಚಿನ ಗರ್ಭದ ಜೈಲು ಉಪ್ಪುಜಿ. ಗರ್ಭದ ಮಹಲ್ ಉಪ್ಪುಂಡು ಈ ಸಮಯಡು ಇಡೀ ಜಗತ್ತು ಸಂಪೂರ್ಣ ನರಕವಾದುಂಡು. ಮುಲ್ಪ ಮನುಷ್ಯರು ದುಃಖಿಲು ರೋಗಿಲು ಆದುಪ್ಪೇರು ಪರಸ್ಪರಡು ದುಃಖನೇ ಕೊರೊಂದುಪ್ಪೇರು. ಸ್ವರ್ಗೊಡು ಇಂದು ಓವುಲ ಉಪ್ಪುಜಿ. ಬಾಬಾ ಇತ್ತೆ ತೆರಿಪವೇರು ಯಾನು ನಿಕ್ಲೇನು ಮಾತಿರಲ್ಲ ಬೇಹದ್ದದ ನಿಖಲ್ನ ಮಾತಿರನಲ್ಲ ಬೇಹದ್ದದ ಅಪ್ಪ ಆದುಲ್ಲೆ ಯಾನ್ ರಚಯಿತ ಆದುಲ್ಲೆ ಅವಶ್ಯವಾದ ಸ್ವರ್ಗ ಹೊಸ ಜಗತ್ತನ್ನು ರಚನೆ ಮಲ್ಪುವೆ. ಸ್ವರ್ಗಗಾದು ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ರಚನೆ ಮಲ್ಪುವೆ ಪಂದು ಪನ್ಪೇರು ನಿಕು ಈರೇ ಅಪ್ಪ ಅಮ್ಮ ಆದುಲ್ಲರು. ಅಕುಲು ಕಲ್ಪೊಡ್ಲ ರಾಜಯೋಗನು ಕಲ್ಪದೇರು. ಬ್ರಹ್ಮನ ಮೂಲಕ ಕುಳಿದು ಮಾತಾ ವೇದಶಾಸ್ತ್ರದಲ್ಲ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವೇರು. ಸಂಪೂರ್ಣ ಅವಿದ್ಯಾವಂತರೆಗೆ ಕುಳಿದು ಓದವೇರು. ಹೇ ಭಗವಂತ ಬಲೆ ಪಂಡು ನಿಕುಲು ಪಣದಿತ್ತರತ್ತೆ ಪತಿತಿರ ಅಲ್ಪ ಪೈರೆ ಸಾಧ್ಯಜ್ಜಿ ಪಾವನಾದು ಮಲ್ಪೆರೆ ಅವಶ್ಯವಾದ ಅಕುಲು ಮುಲ್ಪನೆ ಬರೋಡಾಪುಂಡು. ಕಲ್ಪದ ಸುರುಕುಲ ಸಹ ನಿಕಲಿಗೆ ರಾಜಯೋಗನು ಕಲ್ಪದೆ ಬಂದು ಬಾಬಾ ನೆನಪು ಕನಪೇರು ಕೇಣುವೆರು. ಸುರುಕು ಏಪಾಂಡಲ ಈ ಜ್ಞಾನನು ಪಡೆಯೊಂದಿತ್ತರ ಅಪಗ ಪನ್ಪೇರು 5,000 ವರ್ಷದ ಸುರುಕು ಎಂಕುಲು ಈ ಜ್ಞಾನವನ್ನು ಪಡೆದಿತ್ತ. ಈ ಪಾತೆರ ಪೊಸತಾದುಂಡು ಹೊಸ ಯುಗ ಹೊಸ ಧರ್ಮ ಕೂಡ ಸ್ಥಾಪನೆ ಆಪುಂಡು. ಈಶ್ವರನ ವಿನಃ ದೈವಿ ಧರ್ಮನು ಏರ್ಲ ಸ್ಥಾಪನೆ ಮಲ್ಪೆರೆ ಸಾಧ್ಯಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರರು ಸ್ಥಾಪನೆ ಮಲ್ಪುಜೇರು ದಯಪಂಡ ಅಕುಲು ದೇವತೆಲು ರಚನೆಯಾದುಲ್ಲೇರು. ಸ್ವರ್ಗದ ರಚಯಿತ ಮಾತಾಪಿತೇರು ಬೋಡು ನಿಕ್ಲೆಗ್ ಸುಖ ಐಶ್ವರ್ಯಲ ಸಹ ಮುಲ್ಪನೆ ಬೋಡಾಪುಂಡು. ಬಾಬಾ ಪನ್ಪೇರು ಯಾನು ಒರಿಯೇ ರಚಯಿತ ಆದುಲ್ಲೆ ನಿಕ್ಲೆನ್ಲ ಸಹ ಬ್ರಹ್ಮನ ಮುಖದ ಮೂಲಕ ಯಾನೇ ರಚನೆ ಮಲ್ತದೆ. ಯಾನು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೆ ಭಲೆ ಏರು ಏತೇ ಸಾಧು ಸಂತೆರು ಉಪ್ಪಡು ಅಂಡ ಏರ್ನ ಬಾಯ್ದುಲ ಈ ಶಬ್ದ ಬರ್ಪುಜಿ. ಇಂದು ಗೀತೆದ ಅಕ್ಷರವಾದುಂಡು ಅಂಡ ಪಿರವ್ ಏರ್ ಪಂಡೆರೋ ಅಕುಲು ಮಾತ್ರ ಪನುಲಿ ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ. ನಿರಾಕರಣ ಬದಲು ಕೃಷ್ಣನು ಭಗವಂತ ಪಂದು ಪಂತೇರು ಒಂತೆ ವ್ಯತ್ಯಾಸ ಆದುಂಡು. ಬಾಬಾ ಪನ್ಪೇರು ಯಾನು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೆ ಪರಮಧಾಮಡು ಉಪ್ಪುನಂಚಿನ ನಿರಾಕಾರ ಪರಮಾತ್ಮ ಆದುಲ್ಲೆ ನಿಕುಲು ಸಹ ಅರ್ಥ ಮಲ್ತನೊಲಿ. ಸಾಕಾರ ಮನುಷ್ಯರು ನಿಕ್ಲಿನ ಬೀಜರೂಪಿ ಬಂದು ಪಂಡ್ರೆ ಸಾಧ್ಯಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರಲ್ಲ ಸಹ ಪನ್ಪುಜೇರು ಐದವರ ಇದು ಗೊತ್ತುಂಡು. ನಮ್ಮನ್ನು ರಚನೆ ಮಲ್ಪನಾರ ಶಿವಬಾಬಾ ಆದುಲ್ಲೇರು. ಯಾನು ದೈವಿ ಧರ್ಮನು ಸ್ಥಾಪನೆ ಮಲ್ತೊಂದುಲ್ಲೆ ಬಂದು ಪನ್ರೆಗೆ ಏರಿಗೆಲ ಶಕ್ತಿಜ್ಜಿ. ಭಲೆ ನಿಕ್ಲಿನ ಕೃಷ್ಣ ಬಂದು ಪನುಲಿ ಬ್ರಹ್ಮ ಬಂದು ಪನುಲಿ ಶಂಕರ ಬಂದು ಪನುಲಿ ಮಸ್ತ್ ಜನ ನಿಕ್ಲಿನ ಅವತಾರ ಬಂದು ಪಣದುಪ್ಪೇರು ಅಂಡ ಅಕ್ಲೇನಕಲು ಅವತಾರ ಬಂದು ಪಣದುಪ್ಪೇರು ಅಂಡ ಅವು ಮಾತಲ ಸುಳ್ಳು ಮುಲ್ಪ ಬತ್ತದ ಕೇನ್ನಗ ಖಂಡಿತ ಬಾಬಾ ಒರಿಯೇ ಆದುಲ್ಲೇರು. ಅವತಾರಲ ಸಹ ಒರಿಯನೇ ಬಂದು ಅರ್ಥ ಮಲ್ತೊನ್ವೇರು. ಬಾಬಾ ಪನ್ಪೇರು ಯಾನು ನಿಕ್ಲೇನು ಜೊತೆಟ್ಟಿಲೆ ತಂದು ಪೋಪೆ ಈ ರೀತಿ ಪಂಡ್ರೆಲ್ಲ ಸಹ ಏರಿಗಳ ಶಕ್ತಿಜ್ಜಿ. 5,000 ವರ್ಷದ ಸುರುಕು ಗೀತೆದ ಭಗವಂತೆ ಶಿವಬಾಬರೇ ಪಂತೇರು. ಆರೆ ಆದಿ ಸನಾತನ ಧರ್ಮದ ಸ್ಥಾಪನೆಯನ್ನು ಮಲ್ತೇರು. ಆರೆ ಇತ್ತೆಲ ಮಲ್ತೊಂದುಲ್ಲೇರು. ಉಮಿಲ್ದ ಅಂಚೆನೆ ಮಾತಾ ಆತ್ಮಲು ಪೋಪುಂಡು ಪಂದು ಗಾಯನ ಉಂಡು. ಬಾಬಾ ಮಾರ್ಗದರ್ಶಕ ಅದು ಮಾತೆಲ್ಲ ಬಿಡುಗಡೆ ಮಲ್ಪೇರು. ಇತ್ತೆ ಕಲಿಯುಗದ ಅಂತ್ಯವಾದುಂಡು. ಇಂದೆತ್ತ ಬೊಕ್ಕ ಸತ್ಯಯುಗ ಬರೋಡೆ ಆಪುಂಡು. ಐತ ಮಿತ್ತು ಅವಶ್ಯವಾದ ಪವಿತ್ರ ಅದು ಮಲ್ತದು ಪವಿತ್ರ ಜಗತ್ತಿಗೆ ಲೆತೊಂದು ಹೋಪೆ. ಗೀತೆಡು ಕೆಲವು ಅಕ್ಷರಗಳು ಸರಿಯುಂಡು. ಈ ಧರ್ಮಗಾದು ಶಾಸ್ತ್ರಲ ಬೋಡು ಬಂದು ಗೀತಾ ಶಾಸ್ತ್ರನು ಮಲ್ಪೇರು. ಸರ್ವ ಶಾಸ್ತ್ರಮಯ ಶಿರೋಮಣಿ ನಂಬರ್ 1 ಮಾತೆಯಾದುಂಡು ಅಂಡ ಪುದರ್ ಬದಲಾದುಂಡು. ವಾ ಅಪ್ಪ ಈ ಸಮಯಡು ಪಾತ್ರ ಮಲ್ತೊಂದುಲ್ಲೆರೋ ಅಕ್ಲು ದ್ವಾಪರೋಡು ಬರೆಪೇರುದಾನೆ 5 ಬೊಕ್ಕ ಅವ್ವೇ ಗೀತೆ ತಯಾರಾದುಪ್ಪುಂಡು. ಡ್ರಾಮುಡು ಇಂದುವೇ ಗೀತೆ ನಿಗದಿಯಾದುಂಡು. ಎಂಚ ಬಾಬಾ ಕೂಡ ಮನುಷ್ಯನು ದೇವತೆಯಾದು ಮಲ್ಪೇರು. ಅಂಚೆನೆ ಶಾಸ್ತ್ರಲ ಸಹ 5 ಬೊಕ್ಕ ಅವ್ವೇ ರೀತಿ ಕುಳ್ದು ಬರೆಪೇರು. ಸತ್ಯಗೊಟ್ಟು ಒವ್ವೇ ಶಾಸ್ತ್ರ ಇಜ್ಜಿ.
ಬಾಬಾ ಪೂರ್ಣ ಚಕ್ರದ ರಹಸ್ಯನು ಕುಡಿದು ತೆರಿಪೇರು. 84 ಜನ್ಮದ ಚಕ್ರ ಇತ್ತೆ ಎಂಕುಲು ಪೂರ್ಣ ಮಲ್ತದ ಪಂದು ನಿಖಿಲಿಗೆ ಅರ್ಥವಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಹೆಚ್ಚ ಪಂಡ 84 ಜನ್ಮವನ್ನು ಪಡೆಯುವರು. ಬಾಕಿ ಮನುಷ್ಯರು ನಾವು 5 ಬಕ್ಕ ವೃದ್ಧಿ ಆಪುಂಡು. ಅಕುಲು ಈತೊಂಜಿ ಜನ್ಮ ಪಡೆಪೇರ್ದಾನೆ. ಬಾಬಾ ಈ ಬ್ರಹ್ಮನ ಮೂಲಕ ತೆರಿಪೇರು. ವಾ ದಾದ ಉಲ್ಲೆರು ಏರ್ನ ಶರೀರದ ಆಧಾರ ಪಡೆಪೇರು. ಅಕುಲು ಸಹ ಅಕಲ್ನ ಜನ್ಮನು ತೆರೆದಿಜೀರು. ಬೇರು ವ್ಯಕ್ತ ಪ್ರಜಾಪಿತ ಬ್ರಹ್ಮ ಆರು ಅವ್ಯಕ್ತವಾದುಲ್ಲೇರು ಅಂಡ ರಡ್ಜನ್ಲ ಒಂಜೇ ಈರು ಸಹ ಈ ಜ್ಞಾನೊಡ್ದು ಸೂಕ್ಷ್ಮ ವತನವಾಸಿ ಪರಿಸ್ಥಿತಿಲು ಆವೊಂದುಲ್ಲರು. ನಿಕುಲು ಸಮೇತ ಈ ಜ್ಞಾನೊಡ್ದು ಸೂಕ್ಷ್ಮ ವತನವಾಸಿ ಪರಿಸ್ಥಿತಿಲು ಆವೊಂದುಲ್ಲರು. ಸೂಕ್ಷ್ಮ ವತನವಾಸಿಲೆಗ್ ಪರಿಸ್ಥಿತಿಲು ಬಂದು ಪನ್ಪೆರು. ದೇಪಂಡ ಮೂಲೆ ಮಾಂಸ ಉಪ್ಪುಜಿ ಬ್ರಹ್ಮ ವಿಷ್ಣು ಶಂಕರರೆಗ್ಲ 7 ಮಾಂಸ ಉಪ್ಪುಜಿ ಅಂಡ ಅಕಲ್ನ ಚಿತ್ರನು ಎಂಚ ಮಲ್ಪೇರು. ಶಿವನ ಚಿತ್ರನು ಮಲ್ಪೇರು ಅಂಡ ಅಕುಲು ಬಿಂದು ಆದುಲ್ಲೇರು. ಅಕಲ್ನ ರೂಪನು ಮಲ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರರು ಸೂಕ್ಷ್ಮವಾದುಲ್ಲೇರು. ಮನುಷ್ಯರನ ಚಿತ್ರನು ಎಂಚ ಮಲ್ಪೇರೋ ಆ ರೀತಿ ಶಂಕರನಲ ಮಲ್ಪೆರ ಸಾಧ್ಯ ಇಜ್ಜಿ. ದಯಪಂಡ ಆಯ್ಗ ಮಾಂಸ ಅತ್ತಂಡ ಎಲು ಶರೀರ ಇಜ್ಜಿ. ಎಂಕುಲು ತೆರಿಯವರೆಗೋಸ್ಕರ ಈ ರೀತಿ ಸ್ಥೂಲ ಚಿತ್ರನು ಮಲ್ಪುವ ಅಂಡ ನಿಕುಲು ತೂವೊಂದುಲ್ಲರು. ಅಕುಲು ಸೂಕ್ಷ್ಮವಾದುಲ್ಲೇರು ಬಂದು ಗೊತ್ತಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲಿಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗು ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸ್ 13/7/1978 ಇಸ್ವಿದ ಮನುಷ್ಯ 2 ವಸ್ತುನ ಅವಶ್ಯವಾದ ಇಷ್ಟ ಮಲ್ಪೆ. ಒಂಜಿ ಆದುಂಡು ಶಾಂತಿ, ನನೊಂಜಿ ಸುಖ. ವಿಶ್ವಡು ಶಾಂತಿ ಅತ್ತಂಡ ನಿಕ್ಲೆಗಾದ ಶಾಂತಿ ಮನುಷ್ಯರಿಗೆ ವಿಶ್ವಡು ಸುಖ ಅತ್ತಂಡ ನಿಕ್ಲೆಗಾದ ಸುಖತ ಇಚ್ಛೆ ಪುಂಡತೆ. ಕೇನೊಡು ಇತ್ತೆ ಅಶಾಂತಿ ಉಂಡು ಐನೆರ್ದವರ ಏಪಲ ಶಾಂತಿ ಇತ್ತುದಿಪ್ಪೊಡತ್ತೆ ಪಂಡ ಕೇನೊಡ ಆಪುಂಡಕಲ್ಡ ಏಪಾಂಡಲ ಒಂಜಿ ಶಾಂತಿ ಇತ್ತುದು ಪೊಡತ್ತೆ ಅಂಡ ಅವು ಏಪಲ ಬೊಕ್ಕ ಎಂಚೆತ್ತಂಡು ಅಶಾಂತಿ ದಯಗಾಂಡು ಇಂದು ಎರೆಗ್ಲ ಗೊತ್ತುಜಿ. ದಯಪಂಡ ಘೋರ ಅಂಧಕಾರಡುಲ್ಲೇರು. ನಿಕುಲು ಶಾಂತಿ ಬೊಕ್ಕ ಸುಖಗಾದು ಮಾತೆರೆಗ್ಲ ಮಸ್ತ್ ಎಡ್ಡೆದು ಸಾಧಿ ಅಂತ ತೊಜ್ಪಾಂದುಲ್ಲರು. ಕೇನ್ನಗ ಅಕ್ಲಿಗೂ ಖುಷಿ ಆದುಪ್ಪುಂಡು ಅಂಡ ಏಪ ಪಾವನ ಆದುಪ್ಪೊಡು ಬಂದು ಕೇನ್ನಗ ಅಕುಲು ಮನ್ಪಂದೆ ಬುಡ್ಪೇರು. ಇಂದು ವಿಕಾರವಾದುಂಡು ಮಾತೆರ್ನ ಶತ್ರು ಆದುಂಡು ಕುಡ ಮಾತೆರ್ನಲ ಪ್ರಿಯ ಆದುಂಡು. ಇನ್ನೇನು ಬುಡ್ಪವನೆಟ್ಟು ಅತ್ತಂಡ ಬುಡ್ಪು ನೆಟ್ಟು ಹೃದಯ ವಿದೀರ್ಣ ಆದುಪ್ಪುಂಡು. ಕುದರೆ ಆದುಂಡು ವಿಷ ಆಂಡಲ ಬುಡ್ಪುಜೇರು. ನಿಕುಲು ಏತು ತರೇನು ಹಾಲು ಮಲ್ತನೋರು ಆಂಡಲ ಸೋತುದು ಪೋಪರು. ಮಾತೆಲ್ಲ ಪವಿತ್ರತೆದ ಪಾತ್ರ ಆದುಂಡು. ಇಂದೆಟ್ಟು ಬಹುತೇಕರು ಫೇಲ್ ಆಪೇರು. ಮಸ್ತ್ ಜನ ಫೇಲ್ ಆಪೇರು. ಏರೆ ಕನ್ಯೆನು ತುಯೆರಡ ಆಕರ್ಷಣೆ ಆಪೇರು. ಕ್ರೋಧ ಅತ್ತಂಡ ಲೋಭ ಅತ್ತಂಡ ಮೋಹದ ಆಕರ್ಷಣೆ ಆಪುಜಿ. ಕಾಮ ಮಹಾಶತ್ರುವಾದುಂಡು. ಇಂದೆತ್ತ ಮಿತ್ತು ಜಯ ಪಡೆಪುನು ಮಹಾವೀರ್ಯರ್ನ ಕೆಲಸವಾದುಂಡು. ದೇಹ ಅಭಿಮಾನದ ಬೊಕ್ಕ ಕಾಮನೇ ಬರ್ಪುಂಡು. ಇಂದೆತ್ತ ಮಿತ್ತು ಜಯ ಬೋಡಾಪುಂಡು, ಜಯಗಳಿಸಾಡಾಪುಂಡು. ಏರು ಪವಿತ್ರ ಆದುಪ್ಪೇರು. ಅಕಲ್ನ ಎದುರು ಅಪವಿತ್ರ ಕಾಮಿ ಮನುಷ್ಯರು ತರೆಬಗ್ಗವಿರು. ಪನ್ಪೆರು ಎಂಕುಲು ವಿಕಾರಿಲು ಈರು ನಿರ್ವಿಕಾರಿಲು ಈ ರೀತಿ ಪನ್ಪುಜೇರು. ಎಂಕುಲು ಕ್ರೋಧಿಲು ಲೋಭಿಲು ಮಾತ ಪಾತೆರಲ ವಿಕಾರದಾದುಂಡು. ಮದ್ಮೆ ಆಪುನನೆ ವಿಕಾರಗಾದು ಅಪ್ಪ ಅಮ್ಮಗಂತೂ ಚಿಂತೆ ಎಪ್ಪುಂಡು. ಮಲ್ಲ ಐಬೊಕ್ಕ ಕಾಸನು ಕೊರ್ಪೆರು. ವಿಕಾರೊಡ್ಲ ಸಹ ಪೋಪೆರು. ವಿಕಾರಡು ಪೋಪುಜೇರು ಪಂದಿತ್ತಂಡ ಲಡೈ ಆಪುಂಡು. ನಿಕುಲು ಜೋಕುಲು ತೆರಿಪವಡಾಪುಂಡು ಪಂಡ ದೇವತೆಲು ಸಂಪೂರ್ಣ ನಿರ್ವಿಕಾರಿಯಾದಿತ್ತೆರು. ನಮ್ಮ ಕೈತಲು ಗುರಿ ಉದ್ದೇಶ ಎದುರುಗುಂಡು. ನರದು ನಾರಾಯಣ ರಾಜರೆಡ್ದಲ ರಾಜರವಡಾಪುಂಡು. ಚಿತ್ರ ಎದುರುಡುಂಡು. ಇಂದೆಕ್ ಸತ್ಸಂಗ ಬಂದು ಪನ್ಪೆರು. ಇಂದು ಪಾಠಶಾಲೆಯಾದುಂಡು. ಸತ್ಯ ಸತ್ಸಂಗ ಬಾಬನ ಜೊತೆಟು ಪುನಗ ಏಪ ಎದುರುಡು ರಾಜಯೋಗನು ಕಲ್ಪನಗ ಸತ್ಯವೈನ ಸಂಘ ಬೋಡಾಪುಂಡು. ಅಕುಲೆ ಗೀತೆದ ಜ್ಞಾನನು ಕೊರ್ಪೆರು. ಅರ್ಥಾತ್ ರಾಜಯೋಗನು ಕಲ್ಪದು ಕೊರ್ಪೆರು. ಬಾಬ ಒವ್ವೇ ಗೀತೆನು ತೆರಿಪವಜೇರು. ಮನುಷ್ಯರು ತೆರಿವರು ಪುದರ್ ಗೀತೆ ಪಾಠಶಾಲೆಯಾದುಂಡು. ಐನೇರ್ದವರ ಪೋದು ಗೀತೆನು ಕೇನೋಗ ಏತು ಆಕರ್ಷಣೆ ಆಪುಂಡು. ಇಂದು ಸತ್ಯವೈನ ಗೀತಾ ಪಾಠಶಾಲೆಯಾದುಂಡು. ಒಲ್ಪ ಒಂಜಿ ಸೆಕೆಂಡ್ ಸದ್ಗತಿ ಆರೋಗ್ಯ ಐಶ್ವರ್ಯ ಅಂಚೆನೆ ಸುಖ ತಿಕ್ಕುಂಡು. ಐನೂರದವರ ಕೇನ್ಲೆ ಸತ್ಯವಾಯಿನ ಗೀತಾ ಪಾಠಶಾಲೆ ಬಂದು ದಯಗ ಬರೆಪರ. ಕೇವಲ ಗೀತಾ ಪಾಠಶಾಲೆ ಬಂದು ಬರೆಪುನಿ ಸಾಧಾರಣವಾದುಂಡು. ಸತ್ಯವಾಯಿನ ಅಕ್ಷರನು ಓದು ನೀಡಿದವರ ಆಕರ್ಷಣೆ ಆಪುಂಡು. ಬಹುಶಃ ಸುಲ್ಲಾದುಪ್ಪು ಸತ್ಯ ಅಕ್ಷರನು ಅವಶ್ಯವಾದ ಬರೆಯುಡು. ಪಾವನ ಪ್ರಪಂಚ ಸತ್ಯಯುಗಕ್ಕೂ ಪತಿತ ಪ್ರಪಂಚ ಕಲಿಯುಗಕ್ಕೂ ಪನ್ಪೆರು.
ಸತ್ಯುಗುಟ್ಟು ಮುಕುಲು ಪಾವನಾದಿತ್ಯರು ಎಂಚ ಆಯರು ಕಲ್ಪದ ಕೊಡ್ತೇರು ಬಾಬಾ ಬ್ರಾಹ್ಮಣನ ಮುಖಾಂತರ ಓದೊಂದುಲ್ಲೇರು ಇಜ್ಜಿ ಬಂದಿತ್ತಂಡ ಎಂಚ ಓದುನಿ ಈ ಯಾತ್ರೆನಿ ಏರು ಕಲ್ಪದ ಪಿರವಡು ತೆರಿಯೊಂದೇರು ಅಕುಲೇ ತೆರಿಯೊನುರು ಭಕ್ತಿ ಮಾರ್ಗ ಪನ್ಪುನ ಕೆಸರಡು ತಿಕ್ಕದು ಬುಡ್ದೇರು ಭಕ್ತಿದ ಆಡಂಬರ ಮಸ್ತುಂಡು ಮೂಲಂತೂ ಎಂಚಿನಲ ಇಜ್ಜಿ ಕೇವಲ ಸ್ಮೃತಿ ದೀವನ್ಲೆ ಇತ್ತೆ ವಾಪಸ್ ಪೋಡಾಪುಂಡು ಪವಿತ್ರ ಅದು ಪೋಡಾಪುಂಡು ಇಂದೆಕ್ಕಾದ ಬಾಬನ ನೆನಪುಡು ಪೋಡು ಬಾಬಾ ವಾ ಸ್ವರ್ಗದ ಮಾಲೀಕರಾದು ಮಲ್ಪೆರು ಐ ನೆನಪು ಮಲ್ಪೆರ ಸಾಧ್ಯ ಇಜ್ಜಿ ಇಂದು ಮುಖ್ಯ ಪಾತ್ರ ಆದುಂಡು ಮಾತೆಲ್ಲ ಇಂದು ಪರಿಶ್ರಮ ಪಂದು ಪನ್ಪೆರು ಜೋಕುಲು ಭಾಷಣನು ಎಡ್ಡೆ ಮಲ್ಪೆರು ಅಂಡ ಯೋಗುಡು ಇತ್ತದು ತೆರಿಪವನಿರ್ದವರ ಪ್ರಭಾವ ಎಡ್ಡೆಪ್ಪುಂಡು ನೆನೆಪುಡ್ದು ನಿಖಿಲಿಗೆ ಶಕ್ತಿ ತಿಕ್ಕುಂಡು ಸತೋ ಪ್ರಧಾನ ಅಪುನೇರ್ದವರ ಸತೋ ಪ್ರಧಾನ ವಿಶ್ವದ ಮಾಲೀಕ ಅಂದುಲ್ಲರ ನೆನಪುನು ಧ್ಯಾನ ಪಂದು ಪನ್ಪೆರತ್ತೆ ಎಂಕುಲು ಅರ್ಧ ಗಂಟೆ ಧ್ಯಾನಡು ಕೂಲ್ದುಲ್ಲ ಇಂದು ತಪ್ಪಾದುಂಡು ಬಾಬಾ ಕೇವಲ ತೆರಿಪೇರು ಎನ್ನ ನೆನಪುಡು ಉಪ್ಪರು ಎದುರುಗಡೆ ಕುಳಿದು ಕಲ್ಪದ ಕೊರ್ಪುನ ಅಗತ್ಯಿಜ್ಜಿ ಬೇಹದ್ದದ ಬಾಬನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪುಡು ದೇಪಂಡ ಮಸ್ತ್ ಖಜಾನೆನ ಕೊರ್ಪೇರು ನೆನಪುಡ್ದು ಖುಷಿತ ನಸೆ ಏರೋಡಾಪುಂಡು ಅತೀಂದ್ರಿಯ ಸುಖದ ಅನುಭವ ಓಡಾಪುಂಡು ನಮ್ಮ ಜೀವನ ಮಸ್ತ್ ಅಮೂಲ್ಯ ಆದುಂಡು ಪಂದು ಬಾಬಾ ತೆರಿಪೇರು ಹಿಂದೇನು ಸರಿಯಾದ ದಿವಡಾಪುಂಡು ಏತು ಬದುಕೊಂದು ಪರ ಆತು ಖಜಾನೆ ತಿಕ್ಕೊಂಡು ಎಂಗುಲು ಸತೋ ಪ್ರಧಾನ అనగా ಪೂರ್ಣ ಖಜಾನೆ ತಿಕ್ಕೊಂಡು ಮುರುಳಿಡ್ಲ ಶಕ್ತಿ ಉಪ್ಪುಂಡು ಖಡ್ಗೊಡು ಹರಿತ ಉಪ್ಪುಂಡತ್ತೆ ನಮ್ಮ ನೆನಪುಡು ಹರಿತ ಉಪ್ಪುನಗ ಅಪಗ ಖಡ್ಗ ತೀಕ್ಷ್ಣ ಅದುಪ್ಪುಡು ಜ್ಞಾನೋಡು ಈತೊಂಜಿ ಹರಿತ ಇಜ್ಜಿ ಅಪಗ ಪ್ರಭಾವ ಉಪ್ಪುಜಿ ಐದು ಬಕ್ಕ ಅಕಲ್ನ ಕಲ್ಯಾಣ ಮಲ್ಪೆರೆಗೆ ಬಾಬಾ ವರುಡಾಪುಂಡು ಏಪ ನೆನಪುದ ಹರಿತನು ಜಿಂಜವ ಅಪಗ ವಿದ್ವಾನ ಆಚಾರ್ಯ ಎಂಚಿನಕುಲೆಗ್ ಎಡ್ಡೆ ಬಾನ ನಾಟುಂಡು ಐಗೋಸ್ಕರ ಬಾಬಾ ತೆರಿಪೇರು ಚಾರ್ಟದು ದೀಲೆ ಪಂದು ಕೆಲವರು ಪನ್ಪೇರು ಬಾಬಾನು ಮಸ್ತ್ ನೆನಪು ಮಲ್ಪ ಮೋನೆ ಓಪನ್ ಆಪುಜಿ ಪಂಡ ಬಾಯಿ ಓಪನ್ ಆಪುಜಿ ನಿಕುಲು ನೆನಪುಡು ಉಪ್ಪುನಗ ಅವಿ ಕರ್ಮ ವಿನಾಶ ಆಪುಂಡು ಎಡ್ಡ ವಿಷಯ ಜೋಕ್ಲಿಗ್ ಗುಡ್ ನೈಟ್ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇಲ್ಲಲ್ಲಿ ತಂದು ಆತ್ಮೀಯ ಸೇವೆಯನ್ನು ಮಲ್ಪೊಡು ಪವಿತ್ರ ಅದು ಪೋಡು ಅಂಚೆನೆ ಪವಿತ್ರ ಅದು ಮಲ್ಪೊಡು ರಡ್ಡ್ ಈ ರೌರವ ನರಕೊಡು ಇತ್ತದು ಬೇಹದ್ದದ ಬಾಬರದ ಸ್ವರ್ಗದ ಆಸ್ತಿನ ಪಡೆಯುಡು ಏರಿಗಳ ದುಃಖ ಕೊರ್ರೆ ಬಲ್ಲಿ ವರದಾನ ತಮ್ಮ ಸರ್ವ ವಿಶೇಷತೆಯನ್ನು ಕಾರ್ಯಡು ಉಪಯೋಗ ಮಲ್ತದು ಅಕಲ್ನ ವಿಸ್ತಾರ ಮಲ್ಪನಂಚಿನ ಸಿದ್ಧಿ ಸ್ವರೂಪ ಭವ ಏತೇತು ತಮ್ಮ ವಿಶೇಷತೆಯನ್ನು ಮನಸ ಸೇವೆ ಅತ್ತಂಡ ವಾಣಿ ಅತ್ತಂಡ ಕರ್ಮದ ಸೇವೆಡು ಉಪಯೋಗ ಮಲ್ಪರು ಆಪಗ ಅವೇ ವಿಶೇಷತೆ ವಿಸ್ತಾರನು ಜಿಂಜ ಒಂದು ಆತನು ವಿಸ್ತಾರ ಒಂದು ಪೋಪುಂಡು ಸೇವೆಡು ಉಪಯೋಗ ಆಪುಂಡು ಅರ್ಥಾತ್ ಒಂಜಿ ಬೀಜಡ್ದು ಮಸ್ತು ಫಲವನ್ನು ಪ್ರಕಟ ಮಲ್ಪುನಿ ಈ ಶ್ರೇಷ್ಠ ಜೀವನುಡು ಎಂಚಿನ ಜನ್ಮಸಿದ್ಧ ಅಧಿಕಾರದ ರೂಪಡು ವಿಶೇಷತೆಲು ತಿಕ್ಕದಂಡು ಐನು ಕೇವಲ ಬೀಜ ರೂಪಡು ದಿವಡಾಪುಂಡು ಪಂಡ ಬೀಜ ರೂಪಡು ದಿವೊಚ್ಚಿ ಸೇವೆ ಪನ್ಪುನ ಧರಣಿಡು ಪಾಡ್ಲೆ ಐತ ಫಲ ಸ್ವರೂಪ ಅರ್ಥಾತ್ ಸಿದ್ಧಿ ಸ್ವರೂಪದ ಅನುಭವ ಮಲ್ಪರು ಸ್ಲೋಗನ್ ವಿಸ್ತಾರನು ತೂ ಅಂದೆ ಸಾರನು ತೂಲೆ ಬೊಕ್ಕ ಸ್ವಯಂಡು ಸಮಾವೇಶ ಮಲ್ತೊಂದು ಬಿಡ್ಲೆ ಇಂದು ತೀವ್ರ ಪುರುಷಾರ್ಥ ಆದುಂಡು ಅಚ್ಚ ಓಂ ಶಾಂತಿ.